La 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 la. Eh, ಓಯ್ ಇನ್ನ ಹುಚ್ಚು ಗೊತ್ತು ನನಗೆ. ಬೇಗ ಪೋದು ಮೈತ್ ಬಲ್ಲ ಪೋ ಉಚ್ಚವ ಪುಣೆತ ಹುಚ್ಚು ಪಾಂಬು ಹಾವು ಮರಿ ಮರ್ಲಿಕ್ಕೆ ಗೆಬ್ಬುದಿ ಇನ್ನೆ ತೋಟకు ನೀರು చేపున్న ఇంట మకార్ మల్పన ఎన్న జిడేని ಗೆಬ್ಬುದಿವೆ ಅವಳು ಪಾತ್ರನ ತುಲ ಹುಚ್ಚು ಬೈದು ಲಕ್ಕಿಂಚವಲ್ಲ ಮೋನೆ ಇಂಡಿಯ ಬಾಲೆದ ಮೋನೆ ಮೋನೆ ಬಾಲೆದ ಮೋನೆ ಅವ್ವ ಮೋನೆ ಮೋನೆ ಅವ್ವ ಇವು ಇಷ್ಟು ಬಾಲೆ ಮಾರೆ ಆತ್ಮಲ್ಲ ಬಾಲೆದ ಅವು ನಿನ್ನೆಂಚಿನಿಂದು ಮೂಂಕು ಕಪ್ಪಾತಿನಿ ಯಾನು ಮುಂಗುಳಿ ಮುಂಗುಳಿ ಉಂತ ಮಣಿಪಚ್ಚಿ ನುಂಗಿಯಲ್ಲಿ ಐದಾಯಿ ಜೇಜನ್ ತುಂಬೊಂದುನ ಜೇಜನ್ ತುಂಬೊಂದು ಅಂತಾನೆ ಅವು ಜೇಜ ಎನ್ನ ಜೇಜ ಅಂತಾನೆ ಅಗೇಲಾದ ಗೊತ್ತಾನ ಜೇಜ ತುಂಬೊಂದು ನತ್ತು ಅಯ್ಯ ಬರ್ಸೋಗು ಕೊಡೆ ಬತ್ತಾ ಇದ್ದೀನಿ ಬಾಲೆ ಬಾಲೆ ಗೊತ್ತಾಗ್ಜತ್ತ ಬಾಲೆ ಬಾಲೆಗೆ ಇಂದ ಇಂದ ಓ ಕುಜಿಂಬ ಇಂದ ಮೆನ ಜೇಜ ಇಂಚ ಎನ್ನ ಜೇಜ ಇಂಚ ಗೊತ್ತಾನಾ ಎನ್ನ ಜೇಜ ನಿನ್ನ ಜೇಜಮ್ಮು ಇಂಚ ಎಂಚ ಓ ಓ ಬರ್ಲ ಈರೇಕು ಜೋಜ ಇಜ್ಜಿ ಏ ఇక్కడ ಬರ್ಪಿಯೋರ್ ಸ ಜೇಜ ಅವು ಏರವು ಅವು ನೀಲಿದ ಹುಚ್ಚು ನೀಲಿ ಹುಚ್ಚು ನೀಲಿ ಹುಚ್ಚು ನೀಲಿ ಹುಚ್ಚು ನಂದಾಗ ಪುದರಿಜ್ಜ ಓ ನೀಲಿ ನೀಲಿ ಹುಚ್ಚು ಓ ಈ ಎಂಜಿನ ಮೊನ್ನೆ ನೀಲಿ ಹುಚ್ಚು ಬೇತದಲತ್ತು ಹುಚ್ಚು ಅವ ನೀಲಿ ಹುಚ್ಚು ನೀಲಿ ಹುಚ್ಚತ್ತು ನೀಲಿ ಹುಚ್ಚು ನಿಕ್ಕ ಪುದರುಂಡಂಬ್ಯಾ ಉಂಡು ಎಂಜಿನ ಸೇಸಪ್ಪಿ ನೀಲಿ ಹುಚ್ಚು ಹುಚ್ಚ ಮರ್ಲ ಹುಚ್ಚು ಸೇಸಪ್ಪೇನು ಒಲ್ಪದ ಸೇಸು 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 ಸೇಸೆ ಸೇಸೆತ್ ಸೇಸಪ್ಪಿ ಸೇಸು ಸೇಸಪ್ಪೆ ಅಪ್ಪೆ ಬರ್ಚಿ ಸೇಸು ಯಾವ ಸೇಸಿ ಸೇಸೆಗೆ ಸೇಸು ದಯ ಬತ್ತನಗೆ ಇದೇ ಬತ್ತಂದೆ ಎಂಕ ಮರ್ಲ ಐಕ್ ಬತ್ತನೆ ಮರ್ಲಿಗೆ ಹೌದಾನೆ ಅವು ಜಿಲ್ಲ ಮರ್ಲೆತ್ತ ಇಜಿನ ಇನ್ನ ಆತೇನು ಮಾತ ತುಂಬ ಒಂದು ಇಡ್ಯಾರೋಡ ಮರ್ದು ಮಲ್ತಿದ್ದೇರ್ಗೇನ ನಿಕ್ಕ ಮರ್ದಿಜ್ಜ ಮರ್ದಿಜ್ಜಿ ಉಂಡು ಉಂಟಾ ಮಾತ್ರೆ ಪರ್ದ್ವಾರ ಪೆಂಟು ಓ ಅಯ್ಯೋ ಜುಂತಲ್ಲ ಮಾರೆ ನಮ್ಮನೆದ ಬಾಲೆ ಮಾರೆ ಅವಿಂದ ಎರಡು ಹುಚ್ಚು ನಿಕ್ಕಲು ಪೋಡಿ ಓಡಿ ಎಂಕ ಮರ್ಯಾದೆ ಉಂಡು ಮರ್ಯಾದೆ ಎಂಕಲುಂಡು ಮಾರೆ ಎನ್ನ ದನಿ ಎಂಕ ನೆರಪೇರು ಮಾರೆ ಬಾಲೆ ಅಂತ ತಗೊಂಡ್ರ ಬುಡ್ದು ಹೋಗ್ತೀನಿ ನಾನು ಅವೊಂಜಿ ಹೊರ್ನಾಂಡು ಬಾಯಿಗೆ ಅಂದ ಇಂದ ಓಂಬ್ಯಾ ಓ ಯಾಕ ಎನ್ನ ಬಾಯಿ ಮೂಲತ್ತ ಇಡೆ ಹೊಡೆ ಮೂಲ ಬಾಯಿ ಉಂಡು ಮಾರೆ ಆ ಮೂಳು ಓ ಅವು ಉಚ್ಚತ ಬಾಯಿಗೊಂಡ ಕುಡಪುನು ಕುಡಪುನು ಕೊಕ್ಕು ಉಂಡು ಓಡೆ ಕೂಡ ಆಪುನಿ ಚುಚ್ಚುನು ಕೊಕ್ಕು ಉಂಡು ಕೂಡ ಕೊಕ್ಕಿಜ್ಜಿ ಕುಡಪುನು ಉಚ್ಚು ಡಿಸ್ಕ್ ಕೊಡಪುನು ಡಿಸ್ಕೋಡ್ ಕೂಡ ಡಿಸ್ಕ್ ಓಲು ಯಾ ಬಾಯಿ ಡಿಸ್ಕ್ ಓಲು ಮರ್ಲ ಈ ಕೊಡಪು ಜನ ಮಾರೆ ಓ ಮರ್ಲ ಅವು ಬಾಲೆ ತೈ ಗೊತ್ತುಂಡ ಅವು ಡಿಸ್ಕೋಡ್ ಕೊಡಪುನ ಡಿಸ್ಕೋಡ್ ಕೊಡಪುನ ಡಿಸ್ಕ್ ಅಂದು ಕೊಡಪುನೆ
ಅವು ಡಿಸ್ಕೌಂಟ್ ಇನ್ನು ಚೇಕ್ ಚಿ ಸಾವ್ದ ಬಾಲೆ ಮಾರೇನೆ ನಿಂತ ಅನ್ವಂತಿ ಅಪ್ಪು ಓಡತ್ತಡ ಅಪ್ಪು ಅಪ್ಪು ಅಂಡೀರು ಇರೇನು ಮಣ್ಣಿ ಅವು ವೀಸಾ ಬರ್ಪುಂಡು ಕೊಡತ್ತಡ ಓಡೆ ಬೋರ ಬಾಯ್ದು ಪಿತಾಯಿರ್ಗು ಹೋಯ್ ವೀಸಾ ಏರಿಗಿ ನಿನ್ನ ಕುಟುಂಬದ ಈ ತುಚ್ಚಿನಾಗ ಬರ್ಪು ನಾವು ಎಂಚಿನ ವೀಸಾ ವೀಸಾ ಬರ್ತಿನ ನಮ್ಮ ಸೈಪ ಹಾಂ ಐಕ್ ಬಾಯಿಗೆ ಬುರ ಕೈ ಪಾಡ್ರೆ ನಮ್ಮ ಬಂಡೀರು ಈಯಕ ಏರ್ಲ ಸೈಪುಂಡೆ ಜೋಕುಲ್ಲ ಸೈಪುಂಡೆ ಐತಿ ಹಾಂ ನರಮಣಿ ಸೈಪುಂಡು ಆಯ್ತಂಬೆ ಬಾಲೆಡ ವಿಸತ್ತ ಸುದ್ದಿ ಪಾತಿರು ಚಾವ ಎನ್ನ ವೀಸಾ ಕಾರಿನವರ ಖಾಲಿ ಆತಂದು ನನ್ನ ಬರ್ಪಿಯವರ ಕೊಂಡ್ರೋಡತಿ ಅಂಚ ಪನ್ ಚೂರು ಕೈಟ್ ಖಾಲಿ ಆತನ ಅಂಚ ಇತಾಯಲ್ಲ ವೀಸಾ ತೋಜಾಲ ಬಂಡೆ ಅನ್ನೋಲ್ ಪಡ್ತು ತೋಜ ನೈತ ಸುದ್ದಿ ಪಾತಿರು ಯಾವ್ದು ಇಂಜೊಂದೇ ಪೂಜಾ ಕಾಲೆಯಲ್ಲಿ ಕೊಂಡು ಯಾವ ಕಾರಿನವರ ಖಾಲಿ ಆತನ ಬರ್ಪಿಯವರ ಗಾಂಡತೆ ನನ್ನ ಅಂದ ಬಿದ್ದೈತೆ ಕೊಣತ್ತಿ ಪುಣ್ಣಿ ಅಪ್ಪ ಅಪ್ಪಗ ಆಯ್ತು ಆಯ್ ಬತ್ತನಾಗೆ ಅಯ್ಯೇ ನೆಟೆ ತಿರ್ಗೊಂದು ಪೋಪಿನಿ ಐಡೆ ಬೈದಿನಿ ಹಾಂ ಜಾಯನ ಮತ್ತ ನಮ್ಮ ಪೊಗ್ಗೆರೋಟಲ್ಲಿ ಎಂಬ್ಯಾ ಈ ಪೋಮಾರ ದನಿ ಬತ್ತನ ಕಣಕ್ಕದೆ ತಂದು ಹಾಕದ ಕೆರುವೇರಿ ಕೊನಕ್ಕು ತೋಜುಲ್ ನಜ್ಜಿ ಮಾರೆ ಆಯ್ತು ಬೀಲ ಗಡಪುಲೆ ಓ ಇದೇ ಓಡಿ ಇದೇ ಕೊಡು ಮರ್ಲ ಈಸಾ ಬರ್ಪುಣು ಓ ಈ ಅಲ್ಪಡ್ತಾತಿನೇ ದಯಗೆ ಮಗ ಬಾಲೆನ್ ಪೋಡಿ ಪಾವ್ ಬಾಳೆಹಣ್ಣು ಬೋಡಿ ಪೌನತಿ ಅನ್ ಬತ್ತಿಂದ ಗೊತ್ತು ದಾಯತಿ ನಿಕ್ಲಿ ಏನನ ಮರ್ಲಿಗಿರ ವರತ ಓಜೆ ತುಪ್ಪು ನಿಜೆ ತುಲ ಎನ್ನ ಮೂಸುಂಟು ಮುಲ್ಪಪ್ಪುನು ಡಾ ದಿಬ್ಬದಿವೆ ಇದೇ ತುಲ ಮುಳಿ ಆನೂರಿಲ್ಲ ಆಯಂದ ಎಂಕ ಪಿರೌದ ಮೇಯ್ತೋಜಿ ಪಾಪ ಮರಲ್ಲ ಬಾಬು ಹಾಂ ಬೇ ಚುಚ್ಚೆ ಚುಚ್ಚು ನತ್ತಿ ಬಾಲೆಯಲ್ಲಿ ಕೆರ್ರೆ ಒಯ್ದಿ ನಾನು ನೀನಲ್ಲ ಕೆರ್ಪೆ ಒಟ್ಟೆ ಮೇಲ್ಡೋಡಿಗೆ ಬರಲ್ಲ ಗೆಬ್ಬುದಿಪ್ಪೆ ನಿನ್ನ ನಾಳೆ ತಾಗುದಪ್ಪ ಎಂಕ ತಾಗುದು ಅಪ್ಪ ಈ ತೋರ್ಸಂಡ್ ಹೆಂಗ್ ಕೊಂಗಿಲ್ಲ ತಾಗದು ಜಾಗಿ ಇತ್ತೇನೆ ತಾಗನ್ಗೆ ಮಾರೆ ಮರಳು ಕಟ್ಟಿ ಅನ್ನ ಓ ಮಂಡೆ ಸಮಾಧಾಂತಿನ ಈ ಗೆಡಪ್ಪುನಾಗ ತಾಗನು ಬನ್ನೆ ಅಂದ ಮುಸುಂಟು ದಾರಿ ನೋಡು ಬಾಬು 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 ವಾ ಬಾಬುಂಬೆ ವಾ ಬಾಬುಂಬೆ ಬಾಬು ಬಾಬು ಗೆಬ್ಬುದಿವೆ ಓ ಉಲಾಯ್ ಕೊಡಪ್ಪನಡು ಕುಲ್ಯ ಕುಲ್ಯ ನಮ್ಮ ಗೊಬ್ಬು ಗಣ ಬಾಬು ಎಣ್ಣ ಗೊಬ್ಬನು ಗೊಬ್ಬು ಗಬಲ ಎಣ್ಣ ಗೊಬ್ಬನು ಗೊಬ್ಬು ಗಬಲ ಎಣ್ಣ ಗೊಬ್ಬನ ನಮ್ಮ ಗೊಬ್ಬು ಗಬಲ ಗೊಬ್ಬು ನಿನ್ನೊಟ್ಟಿಗೂ ಗೊಬ್ಬನ ಎಲ್ಲಿಯನ ಬಾಲೆ ಗೊಂಜ ಪಂಡ ತೂಕ ಇದ್ದ ಮರೆ ಬಾಲೆಗೆ ಮರೆ ಅಪ್ಪ ಹುಚ್ಚುಕು ಮರ್ಯಾದಿದ್ದೆ ಮರೆ ಹುಚ್ಚು ಮರ್ಯಾದಿ ಇನ್ನ ಕೂಲ್ದೆತ್ತದು ಕೂಲ್ ದೆಪ್ಪುನತ್ತು ಇನ್ನು ಬದುಕೆ ಮಗ ಎನ್ನ ಇಸ ಖಾಲಿ ಆತು ಈಗಿನ ಎಡ್ಡೆಡ್ಬೋದು ಕರೆಂಟ್ ಕುಲ್ಯ ಕುಲ್ಯ ಮರಲಿಗಿರೆ ಅಂದ್ರೆ ಜಾಗ್ರತೆ ನಡ ಬಲ ಇದೆಯಲ್ಲ ಬಲ ಇದೆಯಲ್ಲ ತೀರ್ಥಕುಲ್ಲು ಓಡೆ ಮಿತ್ತು ಉದರೆಂತ ನಿನ್ನ ಉದರೆಂತ ಶೇಷಪ್ಪಿ ಉದಯ ಕಡೆ ಎಂಜಿನ ನಿನ್ನಾತಿಗೆ ಈ ಪನ್ಪಗೆ ಏನು ನೀಲಿಂಗೆ ಅಂತ ಶೇಷಪ್ಪಿ ನೀಲಿತ್ತನ ಉಚ್ಚುಲ್ ಪುರ ನೀಲಿಂಗೆನ ಅಪ್ಪಣ್ಣ ಮಂಜೋಲಿತ್ತನ ಮಾಲಿಂಗೆನ ಅಂದೇ ಬಾರೆ ಎನ್ನ ಮಂಡೆ ಮುಲ್ಪ ಗೆಬ್ಬು ಇದೇನು ಆ ಗೆಬ್ಬು ಮುಲ್ಪನೆ ಯಾನ್ ನಾಲಿಗೆ ಹಾಕಿನಿ ನಾಲಿಗೆ ಹಾಕೊಚ್ಚಿ ಈಸ ನೆಟ್ ಹಿಡ್ದು ಬಿದ್ದಾಡ್ನ ಅಲ್ಪಡ್ದತ್ತೆ ನೆಟ್ ಹಿಡಿದು ಬಿದ್ದಾಡು ನೆಟ್ ಕೂಲಿಗ ಮನಿಪಂದ ಕುಲ್ಲು ದಾದ ನಿನ್ನ ದಾದ ಪಾತರ್ರಾಪುಜಿ ಉರಿಪುಡು ಒಂಜಿ ಬೇಲಾಲ್ಪು ಪಾಕಿಲ್ ತಲ್ಪ ಉಂತೋನು ಗಾಳಿ ಬೀಜು ನತ್ತ ಮೇಲ್ಗು ಓಟೆಗಿ ಯಾನು ಬಾಲೆ ಗೊತ್ತುಂಡ ಬಾಲ್ಯದ ಪುರ ಮೇಲು ಬುರ್ವನೆ ನಿನ್ನ ಮಾರ್ಲಿ ಬುಡೋಡು ಈತ್ ಮಲ್ತನ ಈ ಚಿಕ್ಕ ಈ ಏನೋ ನಿಡಿ ಬೆರಿ ಬರ್ತದೆ ಆ ಮನೆ ತೈತೆ ನೋ ಮೇಲ ಚೋಲಿ ತುಲ ಮರೆ ಇಂಚಿನ ಚೋಲಿ ಪೋ ಬಿದ್ದಾಯ್ತು ಪೋ ಓ ಪಿದಾಯ್ತು ಎಂಕ್ಲ ಮಲ್ಲಾಕ್ಲ ಮಾತಾಡ ಹೆಂಚಿನ ನಿನ್ನ ಪೋ ಓ ಪಿದಾಯ್ ಪೋ ಎನ್ನ ಗೊಪ್ಪುನೆ ನೋಡಿದೆ ಪುನಃ ಅವು ಎನ್ನತ್ತ ಗಿಜಿ ಗಿಜಿ
ನಾನು ಪುಯ್ಪೇನೆ ಲಾಯ್ಕ ನನಕ್ಕಿಗೆ ಮಂಡೆ ಮೂಲಕ ಇಡಿಯೋ ಹೊಡಿಕೊಂಡಪ್ಪ ಪೋಯ ಬಿಜಯ್ ಪೋಯ ನಿಗ್ಲು ಲೈವಲ್ಲಿ ಎಂಕಲ್ ಮೂಲ ಗೊಬ್ಬರ ಇದ್ದೆ ನಮ್ಮ ಬಾಬು